ಕ್ರಿಸ್ಮಸ್ ಅಜ್ಜನ ಉಂಟದ ಸಿಟಿ ಸೆಂಟರ್ ಪೈರ್ ಶೋಕ್ ಅದರದ ಐಫೋನ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಲೆ ತೆಂಗು ದೂರ ಪಾಯರುಂಡು ಪಿದಂತು ಒಂದೆ ಅಕ್ಕನೊಟ್ಟಿಗೆ ಮೊಬೈಲ್ ದೆಪ್ಪೆರ ಪಾಯರುಂಡು ಸಿಸಿಗಲೇ ಇದಲ್ಲ ಅಲ್ಪ ಬರ್ಪಲೆ ಅನುಮುಲ್ತರದು ಬೇಗ ಪಿದಾರ್ದು ಪೋಡು ಅಂಚಾದಿತ್ತೆ ಪೊಮ್ಮೆ ಕ್ರಿಸ್ಮಸ್ ಅಜ್ಜನ ಉಂಟದ ಸಿಟಿ ಸೆಂಟರ್ ಪೈರ್ ಶೋಕ್ ಅದರದ ತುಲೆಂದು ಪುರ್ಲ ಅದಂತಲೇ ನೀನೇ ಬರ್ತೀನಿ ಮೂರಂಡು ಕರಾಜೆಟ್ಟಿದ್ದ ಹಬ್ಬ ಪುಲ ಹಿಡ್ದ ಅಲ್ಲಿ ಜೊತೆ ಡೆಕೋರೇಷನ್ ಪೂರ ಪಿದಾಯ್ಡು ಮಾತ್ರ ಕ್ರಿಸ್ಮಸ್ ಆಡದ ಕ್ರಿಸ್ಮಸ್ ಅದು ನ್ಯೂ ಇಯರ್ ಬರ್ತೀನಿ ದಾದಾ ಒಳಗೊಂದು ಜಾಕೆಟ್ ಅಜ್ಜಯ್ಯ ಇಂಥ ಓಪನ್ ಅಂತ ಹೇಳಿ ಪಾಪ ಇವೆಲ್ಲ ಪಾಡಿ ಇದು ಖಾಲಿ ಹಣ್ಣು ಮಾತ ಹೋಯ್ ಬಲ ಮೊಬೈಲ್ ಬರ್ತದೆ ಮುಳ್ಪಂದೇಂಟು ಶೂಪುರ ದನ ತುಲೆಗೆ ಮಸ್ತ್ ಜನ ಒಳ್ಳೆರದಯ ಆಫರ್ ದಾನ ಒಂದೆಡ್ಡು ನೈಂಟಿ ನೈನ್ ಯಾವ ಬರ್ಚ ಬರ್ಕೊಂಡು ಒಂದು ಪುರ ಕಲರ್ ತುಲೆ ಯಾಸ ಮಾಡ್ರೆ ನಮಗೆ ಬರಂದು ಪುರ ದಾದ ಫೌಂಡೇಶನ್ ಪುರ ನಮ್ಮ ಯೂಸ್ ಅನ್ಪಿಚ ಪುರ ಒಂದೆಡ್ಡ ಒಂದಾಯ್ತಾಯ ಒಂದು ಇಂಚಿನಯ ಎಲ್ಲ ಲಿಪ್ಸ್ಟಿಕ್ ತುಲೆ ಎಲ್ಲ ಲಿಪ್ಸ್ಟಿಕ್ ತುಲೆ ಎಲ್ಲ ಅಂದು ಮೇಕಪ್ ಹಾಕಿ ಖಾಲಿ ರೆಡ್ ಯೂಸ್ ಮಾಡಿಂದ ಪುರ ಬರ್ತದೆ ಹೌದಾದ ಮುಂಚಿ ಸಾವ ಪೋಯ್ ಸಾಂಡ್ ಅಲ್ಪದೊಂದು ಆಂಡಿತ್ತೆ ಪೋಯ್ ಅಕ್ಕಗೆ ಮೊಬೈಲ್ ತೆಪ್ಪೇರೆ ಅಂತ ಬೈದೀನಿ ಮತ್ತಿನ ಕಳಿತೆ ಡ್ರೆಸ್ ದಾಟೆ ಪುರ ಹೋಗಿಲ್ಲ ಮುಟ್ಪತ್ತಲ್ಲ ಅಂತ ಕಳಿತೆ ನಾನು ಉಡುಪಿ ಚೇರ್ಬಿಟ್ಟು ತೋಡ್ಚಿ ಅಲ್ಲಿ ಹಾಕೋಲೆ ಬರಂದಂತ ಓಯ್ ಊಟ ಬೊಗ್ಗುನೇ ತುಲೆ ಮೊಬೈಲ್ ತೆಪ್ಪಣಂಗ ಹಾಪುಣ್ಣಮ್ಮ ಮಳ ಮಳ ಜೋಂಬ್ಲಸ್ ಉಂಡು ದೊಡ್ಡ ಜನ ಬೊಗ್ಗುಲಿ ಏನೆತ್ತಲೆ ಬರ ಮೂರುವರೆ ಡೆಜ್ಜಿ ಅದು ಪೂರ ಬೇಗ ಪೂರ ಬಾಗುಂದಿಲ್ಲ ಸೊ ಬೇರೆ ಯಾಕೆ 30 ರೂಪಾಯಿ ಬೇರೆ ಬೈದಲ್ಲ ಒಬ್ಬ ಬಚ್ಚು ನಿಂತು ಸಂಗೀತ ನಾಡೊಂದಲ್ಲ ಸಂಗೀತ ಮೊಬೈಲ್ದು ಒಂದು ಹೌದಾ ಸಂಗೀತ ತಿಕ್ಕೊಂದು ಹೆಜ್ಜಿಯ ನಾಡೊಂದು ಬಾಂದಲ್ಲ ಅಲ್ಲಿ ಯಾಕೆ ತಿಕ್ಕೊಂಡು ಇಚ್ಚಿ ಇವಾಗ ವಾಸಂತಿಗೆ ಹೋಯ್ತಾನೆ ಸಂಗೀತ ತಿಕ್ಕಡೆ ಮುಲ್ತುರ್ದೆ ಪೋಯಿನ ಅಡಲ್ಲ ನಮ್ಮ ತುಚ್ಚ ಪೂರ್ವಿಕ ತೂತ ಸಂಗೀತ ತುಚ್ಚ ಇಲ್ಲ ಮೊಬೈಲ್ ಫೋನ್ ಉಂಟು ಓಪನ್ ಪಿನ್ನ ಬಿಡ್ಚ ನಿನ್ನ ಐಫೋನ್ ಉಲ್ಟ ನಾನು ಮೊಬೈಲ್ ಪೂರ ಚೂರು ಬುಕ್ಕ ತುಚ್ಪವ ಅಕ್ಕ ಕವರ್ ಪೂರ ಪನೆಗೆ ಡೆಕೋರೇಷನ್ ಪೂರ ಕವರ್ ಪಾಡ್ರೆ ಬೈದಲ್ಲ ಮೊಬೈಲ್ಗೆ ಒಂದೇ ಮೊಬೈಲ್ ಹೊಸ ಮೊಬೈಲ್ ಮೂಲು ರಿಯಲ್ಮಿ ಸಾಂಡ್ ಯಬ್ಬೋ ಆನಂಗಂತೂ ಜಾಳ್ತೀನಿ ಕ್ಯಾಶ್ ಇಜ್ಜಂದೆ ಬಲ್ಬೆ ಊರುಡು ದುಂಬು ಸಿಮ್ಮು ಪೂರ ಚೇಂಜ್ ಮಂದಿ ನಾನು ಆಂಡ ಒಂಜಿ ಭಾಗ್ಯ ಅಯ್ಯೋ ದೇವರೇ ತಿಕ್ಕೀಚಿ ತವೇನೊಂಜಿ ನಾಡೊಂದು ಪೋಡು ಮಲ್ಲಿನ ಮೊಬೈಲ್ ತಿರ್ತು ಪಾಡುವಳಿತ್ತೆ ಕೈ ಪತ್ತೊಂದು ಕವರ್ ತಿಕ್ಕೀಚಿ ತಿಳಿ
ಬ್ಯಾಗ್ ಲೆಕ್ಕ ಚೀಲ ಬತ್ತೊಂದು ಹೋಗುದು ಫಸ್ಟ್ ಟೈಮ್ ತೀನಿ ಅಲ್ಲಿ ಚೀಲ ಬತ್ತೊಂದು ಹೋಗ್ಬೋದು ಚೀಲ ಬ್ಯಾಗ್ ಆಫರ್ಲಿ ಇಜ್ಜಂಡಿ ಹೆಂಚಿನಂಜಿ ಇತ್ತೈತೆ ಅಂದು ಮೊಬೈಲ್ ತೆಪ್ಪರಬೋದು ಮೊಬೈಲ್ ಇದ್ದೀನಿ ಪಂಡರಿಗೆ ರಿಯಲ್ಮಿ ಬಟ್ ಅವ್ರಿಗೆ ಚೇಂಜ್ ಕೊಡ್ತಾರೆ ಅಣ್ಣ ಮಲ್ಲೇಜ್ ಮೊಬೈಲ್ ತೆತ್ತಲ್ಲ ಅಂತಿಂತು ಬ್ಯಾಗ್ ಬತ್ತೊಂದು ಅಕ್ಕ ಪೋಪಾಲೆ ಮೊಬೈಲ್ ಏನಿಟ್ಟು ಬತ್ತೊಂಡದು ಮೊಬೈಲ್ ಅಕ್ಕಲು ಬಚ್ಚಿದ್ದ ಅದ ಮಂಜು ಮೊಬೈಲ್ಗೋಸ್ಕರ ತುಳಿ ಒಂಜಿ ಬೇತೆ ನಿಮ್ಮಲ್ಲಿ ಶಾಪಿಂಗ್ಗೆ ಬೈದಲ್ಲಿ ತಲೆ ತೊಂದು ಮೊಬೈಲ್ಗೆ ಬಂದಿತ್ತೆ ಫುಲ್ ಇಡೀ ಕುಡ್ಲ ಸುತ್ತುಂಡ ಅಂದ್ರೆ ಹಿಂಗೆ ಡೌಟ್ ಹಾಕೊಂಡು ಬಾಜಲ್ಲ ಒಂದುಂಡು ಚಾಲ ಬರ್ತಿದ್ದೆ ಬಯ್ಯ ಭತ್ತ ಆಂಡು ಮುಲ್ಪ ಸೀಸಿದೊಂಜಿ ವಹಿವಾಟ ಆಂಡು ನಾನು ಪೋಯ್ ನಮ್ಮ ಮುಲ್ತುರ್ದು ಒಂಜಿ ಅಕ್ಕಲರು ಅವ್ರ ಮೂಲ ಪಿದಡಿತೆ ಮೂಲಲ್ಲ ನಮ್ಮ ಮತ್ತೆ ಗಾಡಿ ಪೋಯಾರೆ ಕೊನೆಂತ ಕವರ್ ಕೊರ ದೆಪ್ಪೆರಡು ಬೇಗ ಪೋಡಿಲ್ಲ ಅದು ಫೋನೆಲ್ಲ ಸೀಸಿ ಇರ್ತಾ ಅದು ಇತ್ತೆ ಇಂಚಿಗೆ ಫೋನ್ ಚಲೆ ಮಾರ್ಕೆಟ್ ರೋಡ್ ಬತ್ತ ಇಂಜಿ ಕವರ್ಗೆ ಜಲ ಮಾರ್ಕೆಟ್ ರೋಡ್ ಮುಟ್ಟತ್ತೆ ಮೂಲ ಒಂಚು ಪಾಯರ್ನೆ ಬಂಗ ಇಜ್ಜಿಡನೆ ನರ್ತೊಂದು ಪಾಯರ್ನೆ ಬ್ರಂಗ ಪಿರಿ ಗಾಡ್ ಯಬ್ಬೋ ಚಿಲಗಾಯ ಸಾಂಡ್ ಅಕ್ಕ ಗೊಂಜಿ ಕವರ್ ತಿಕ್ಕಂಡು ಎಂದೇ ಕವರ್ ಅಲ್ಪಳೆತ್ತಿನ ಸೀಸಿರೆ ಅವೇನೆ ಮುಳ್ಪಲ ಮಾಡಿ ಹೆಂಚಿನೊಂದು ಅವಸ್ಥೆ ಪೊಕಾಡಿ ಬೈದು ಸೀಸಿರೆ ಮಾಡಂದು ಬೈದಲ್ಲಿ ಅಲ್ಪ ಒಂಜಿ ಸ್ಕ್ರೀನ್ ಗಾರ್ಡ್ ಬಂದು ಮುಲ್ಪ ಕವರ್ ಇತ್ತೆ ಆಂಡೆ ಅವೇನತ್ತ ಕವರ್ ಬೈಜಿ ಹೊಸ ಮೊಬೈಲ್ ತ ಸೊ ಕವರ್ ಇಜ್ಜಿಗೆ ಬೇತ ಹೂಲ ಅಂಚ ಅದು ಬುಕ್ಕ ಅಲ್ಲ ಕೈಟ್ ಬುಕ್ಕ ಮೊಬೈಲ್ ಉಂಟು ಇಜ್ಜಿ ಅದಕ್ಕೋಸ್ಕರ ಅಂಚ ಅದು ದೆತ್ತೇನೆ ತೊಲೆ ಮೊಬೈಲ್ ತಂದು ಹಾಂಡಿತ್ತೆ ಪೋಯ್ ಬಾಜಲ ಒಂದು ಕೊಂಚೂರು ಎಡ್ಡೆ ಜ್ಯೂಸ್ ಓಕೆ ಓಲ್ ಪೋಂಡಲ್ಲ ಒಂಜಿ ಏನ ಕಾಲೇಜ್ ರೂಟ್ ಕಾಲೇಜ್ ಹಂಚಿರ್ದೆ ಬೈ ಗಡ್ಡುಲ್ಲ ಬಾಜಲ ಅವನು ಜ್ಯೂಸ್ ಪಕ್ಕಂದು ಬೈತಾ ಏತು ಪೊರ್ತಾಂಡಿ ಅಪ್ಪ ಹೋದು ನಮ್ಮ ಇತ್ತೆ ಗಂಟೆ ಎತ್ತು ಗೊತ್ತಾನೆ 7 ಒಂದು ಬರ್ತಾನೆ ಹೆಂಗಂತೂ ಸಾಕಾದ ಹೋಟ್ಲು ಹೊರ ಇಲ್ಲ ಎತ್ತರ ಜ್ಯೂಸ್ ಪರ್ನ್ ದೊಂಡೆದ ಪಸಾರಿ ಚಾಯ್ ಎಲ್ಲ ಪರ್ತೀನಿ ಎಲ್ಲ ಪೋದಿ ಚಾ ಬರೋಣ ಫಸ್ಟ್ ಫ್ರೆಶ್ ಅಪ್ ಆಯ್ರ ಬರೋಣ ಓದಿಯರೆಲ್ಲ ಉಂಡು ಬೋ ಸಾಕದು ಜ್ಯೂಸ್ ಬರ್ಕೊಂಡು ತೋಜಿ ಏತು ಪೊರ್ತಾಂಡು ಯಾನಂಜಿ ದಾಳಿಂಬೆ ಜ್ಯೂಸ್ ಪಂಡೆ ಅಕ್ಕದ ಜ್ಯೂಸ್ ಪನ್ನೆ ಸೇಮ್ ನಮ್ಮ ಎರಡು ಜನ ನಾಲ್ ತಿಂದ್ರೆ ಚಿಪ್ಪಿದೆ ಇಡ್ಡದ ಪಂಡೆ ತಕ್ಕ ವೆಜ್ ಅಂಚಾದ ಅಂಚಾದ ನಮ್ಮ ಮಕ್ಕಳ ವೆಜ್ ಆತಂತಿಲ್ಲ ಕಾಲ್ ದೆಪ್ಪೊಡಿಗೆ ಅಕ್ಕ ಜ್ಯೂಸ್ ಶೋಕು ಬತ್ತ ಮೊಬೈಲ್ ತಲೆ ಅಕ್ಕ 40 ರೂಪಾಯಿ ಕವರ್ ಪೂರ ಪಾರ್ದಾನ ಅಂಚೆ ಗೊತ್ತಾ ಒಂದು ಇಚ್ಚೆ ತಲೆ ರಿಯಲ್ಮಿ 13+ ಅದೇ ತಿಲ್ಲ ಅಲೆಗೆ ನಿಜವಾದ ಬೋರ್ಡ್ ಇತ್ತೇನೆ ಅದಾದ ಸ್ಟೋರೇಜ್ ಹೋಯ್ತು ಪರಲ್ಲ 2 ಹೋಯ್ತು ಅವು ಬೋರ್ಡ್ ಇತ್ತೇನೆ ಆಂಡ ಅಲ್ಪ ಇಜ್ಜಂಡು ಅದಕ್ಕೋಸ್ಕರ ಬುಕ್ಕಂದೆತ್ತೀನಿ ಏರ್ ಗಡಿ ಬರ್ಪಣೆ ಬಂದು ಅಲ್ಲಿ ಒಂಜಿ ಎಟ್ಟು ಎತ್ತು ಬಿಡಿ ಅಲ್ಲ ತಿಂತು ಮೊಬೈಲ್ ಅಂಜಿ ಬರ್ತೀನಿ ಯಾಪರ್ ತುಕ ಪಣ್ಣಂದಲ್ಲ ಮೊಬೈಲ್ ದೆಪ್ಪೊಡು ಇಲ್ಲ ನ್ಯೂ ಇಯರ್ಗೆ ಒಂಜಿ ಮೊಬೈಲ್ ಅಂಡೆ ಆಯ್ತಲ್ಲ ಮುಂದೆ ತಿಕ್ಕೊಂಡಲ್ಲ ಈಗ ಬ್ಲೂಟೂತ್ 100 ರೂಪಾಯಿ ಕೊಡ್ತಲ್ಲ ಅಲ್ಲಿ ಜನ ಅಲ್ಲಿಜ್ಜನು ಆಫರ್ ಜಸ್ಟ್ ಒಂಜಿ ಕಾಲು ಒಂಚೂರು ಎತ್ತು 21 ಇರುತ್ತೆ ಎತ್ತು ಕಮ್ಮಿ ಮಾಡ್ತಾರೆ ಆತೆ ದಾಳಿ ಜನ ಮೊಬೈಲ್ ಇಜ್ಜಿನಂದು ಓಲ್ಡ್ ಮೊಬೈಲ್ ಚಾರ್ಜಿಗೆ ದೀತಲ್ಲ ಚಾರ್ಜರ್ ಎಲ್ಲ ಬರ್ತಾರೆ ಚಾರ್ಜ್ ಅಂತಲ್ಲ ಚಾರ್ಜ್ ಬಂತಲ್ಲ ದೀತಲ್ಲ ತುಲಿ ಏನೇ ಈ ಲಾಗ್ ನೆಂಡ್ ಬಂತಂದಿಲ್ಲ ನಿಕ್ಲಿಗೆ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲಕ್ಷ ಬಾಯ್